ಹಲೋ ಹಲೋ ಹಾಂ ಪನ್ನೆ ಸುಂದರಿ ಅಕ್ಕ. ಹಾಂ, ಪನ್ನೆ ಪನ್ನೆ. ಎಂಚೊಲ್ಲಾರ್? ಹುಷಾರ್ಲಾರೆ? ಹಾಂ, ಎಂಕ್ಲು ಹುಷಾರ್ಲೆ. ಹ್ಞೂ, ಬೊಂಬೈದಾಕ್ಲು ಪೂರ ಬತ್ತು ಪೋದಾಂಡ್ ಮಾರ್ರೆ. ಅಂದು ಭಾರಿ ಉರುವಾಪುಂಡಿ, ಮಸ್ತ್ ಉರುವಾಪುಂಡು. ನನ್ನ ಮಗ ಎಲ್ಲ ಬತ್ತಿತ್ತೋಲು ಪೋಯೋಲು. ಈಗ ದಾನೆ ಫೋನ್ ಮಲ್ತಿನೀರು? ಹಾಂ ಹಾಂ ಹ್ಞೂ, ಜೋಕ್ಲೇನ್ ಸಾಂಕುನು ದಾಯಗುಂದ. ಹಾಂ, ಇಸೆ ಹಾಲು ಪೆಟ್ಟಬಾರ್ದನ್ನ ಹೆಜ್ಜಿ ಸುಂದರಿ ಅಕ್ಕ. She ಹಾಲು ಬೇವರ್ಸಿ ರಂಡ ಹಾಲು ಹಾಕಿಯೋಲು ಒಂದು ಮಾತೆರ್ಲ ಅಂಚೆನೇನೆ. ಅಲೆಗ್ ದಾದ ಅಲೆಗ್ ಒಲ್ಲ ಭೂತ ಬಾತದ ಅನ್ನ ಅಲೆಗ್ ಅನ್ನ ಅಂದು ಕುಡ್ಲಾಡಾತೆ ಅಂದು ಅಂದ್ ಅಂದ್ ಅತ್ತಿ. ಅವು ಇಸೆ ಇಂಚಿನೆ ಪೆಟ್ಟುವಾಡ್ನು ಇಸೆ ಇಂಚಿನ ನಾಯಿ ರಂಡ ಅಲೆಗ್ ಅಂದಿ. ಹಾಲು ನೂಕುದೊಲಿ ಒಂಜಿ ಅವಲ ಪ್ರಾಯ ಆತುಂಡಿಯೇ. ಹಾಂ, ಅವ್ಲ ಯಾನ್ ಎಂಜಿನ ಗೊತ್ತುಂಡೆ, ಆಂಜೋಕುಲಾಂಡಲ ಒಂಜಿ ಪರ್ದು ಮೀನು ಅಪ್ಪೆರ್ಲೆಗ್ ಹಾಕುನ ಪೂರ ಪನ್ಪುನ ಕೇಂದೇನ. ಅವಲ ಭಾರಿ ಕಮ್ಮಿ ಇಜ್ಜಿ. ಆಂಡಲ ಒಲ್ಪ ಆಂಡಲ ಒಂಜಿ ಒಂಜಿ ನಲೈನ್ ವರ್ಷ ದುಂಬು ಒಂಜಿ ಒರಿ ಹಾಕುದೆ ಅಪ್ಪೆಗ್ ಪನ್ಪುನ ಕೇಂದೇನ. ಆಂಡ ಈ ಪೊನ್ನುಲು ಉಂಡಾತೆ, ಪೊಂಜೋಕುಲು ಅವಲ ಪೊನ್ನುಲು ಪಂಡ ಅಲೆ ಮದ್ಮೆಲ ಆವಂದು ನಾಯಿರಂಡೆಗ್ ಅಂದ್. ಹಾಂ, ಆಲ್ ನಾಯಿರಂಡೆ ಅಲ್ಲೆಗ್ ಕುಷ್ಠರೋಗ ಶುರುವಾರೆ ಅಂದಿಯೇ. ಪೆಟ್ಟುಂದು ಪಂಡ ವಿಸಯ ಅಂದ್ ಗೊತ್ತುಜ್ಜಿ ಸುಂದರಿ ಅಕ್ಕ. ಅನ್ನ ಅಂದ್ ವಿಷಯ ದಾದಂದಿ ಗೊತ್ತುಜ್ಜಾತೆ. ಪೆಟ್ಟುಂದು ಪಂಡ ನಾಯಿಗ್ ಹಾಕಲೆಕ ಹಾಕುದೊಲಿಯೇ. ಅಲ್ಲಮ್ಮ ಪೋಂತುನಿ ಅದೇ ಪಂಚಾಯ್ತಿ ಪೂರ ಉಂದು ಕಾರ್ಡ್ ಇಂಜೆಟ ಪುದರ್ ದೆಪ್ಪರೆ ಪಂಡ್ರೆ ಪೋಂದು ಇತ್ತುಂಡಿಗೆ ಒಂಜೆಕ್ ರಡ್ಡೆಕ್. ಹಾಂ, ಒಲ್ಲ ಆಸ್ತಿ ಮೀನು ಉಂಡದಾನ್ನೆ, ಕುಡ್ಲಾಡ್ ಮೀನು ಅಲ್ಲ ಇಲ್ಲು ಮೀನು ಉಂಡ ಅನ್ನ. ಹ್ಞೂ, ಏರೇನು ಪತೊಂದು ದಾದ ಪೂರ ಮಲ್ತೊಂದು ಉಲ್ಲೊಂದು ಏರೆ ಗೊತ್ತು. ಅಂದ್ ಅಂದ್ ನಾಯಿರಂಡೆ. ಹ್ಞೂ, ಅಲೆ ಗ್ಯಾರಂಟಿ ಈ ಕುಷ್ಠರೋಗ ಗ್ಯಾರಂಟಿ ಶುರುವಾಪುಂಡು ಗೊತ್ತಾಂಡೇರೇಗ್. ಉಪೇಂದ್ರನ ಪಿಕ್ಚರ್ ತೂತುಜಾರೇರು? ಹಾಂ, ಐಟಾಗ್ ಕುಷ್ಠರೋಗ ಶುರುವಾಪುಂಡು ಬೊಡೆದಿ ಹಿಂಸೆ ಕೊರ್ದು. ಹ್ಞೂ, ಅವು ಆ್ಯಕ್ಟ್ ಪನ್ಲೆ ಅಂದ್. ಅಕ್ಲು ಏತ್ ಎಡ್ಡೆ ಉಲ್ಲೇರ್, ಅವು ಆ್ಯಕ್ಟ್ ಬುಡ್ಲೆ. ಹಾಂ, ಅಂದ್. ಹಾಂ, ದುಂಬುದಕ್ಲು ಪನೊಂತೆರತೆ. ಹಾಂ, ಪುಟ್ಟುನಗನೆ ಎಂಜಿನೆ ಸುಣ್ಣದ ನೀರು ಬುಡ್ತುವೆ ಅಂದ್. ಅವು ನೆಕ್ಕಿ ಗೊತ್ತಾಂಡೇರೇಗ್. ಹಾಂ, ನೆಕ್ಕೆ ನೆಕ್ಕಿ ಅಂಚಿನ ಅವು ದುಂಬುದಕ್ಲು ಪನೊಂತುನ್ಲ ಈತ ಈ ಆಪುನ ಅವಸ್ಥೆಗ್ಲ ಸರಿಯಾಂಡ್. ಹಾಂ, ದುಂಬುಲ ಅಂಚೆನೆ ಹಿಂಸೆ ಕೊರೊಂದಿತ್ತೇನದ ಅನ್ನೋ ಅಲ್ಲ. ಆಂಡ ಪೊನ್ನು ಜೋಕುಲೆಗ್ ಒಂಜಿ ಅಪ್ಪೆರ್ಲೆಡ್ ಒಂಜಿ ಕೆಲವು ಮದ್ಮೆ ಆದ್ ಪೋನಗಲ ಒಂಜಿ ಅಪ್ಪೆನ ಒಂಜಿ ಎನ್ನುಜಿ. ಇತ್ತೆ ಎನ್ನ ಅಮ್ಮ ತೀರ್ದುಂಡಾತೆ, 10 ವರ್ಷ ಕರಿಂಡು. ಆಂಡಲ ಎಂಕೆನ್ನ ಅಮ್ಮನ ಇಲ್ಲಡೆಗ್ ಪೋನಾಗ ಮೆಗ್ಯನ ಇಲ್ಲಡೆ ಮುರ ನಿಲ್ಲೊಕ್ಕೆಲ್ದಾನಿ ಎಂಕ್ ಅಮ್ಮನ ಎನ್ನು ದುಃಖ ಆಯ್ತು ಗೊತ್ತುನೆ. ಮಾತ ಬುಡ್ದು ಎನ್ನ ಎಲ್ಯಮ್ಮ ಕೂಡ ಬುಲ್ತುದೇರು. ಅಮ್ಮನ ಎನ್ನುದು ಪಂಡ ಅಕ್ಕ ಇಜ್ಜೋಲಾತ ಇಲ್ಲೊಕ್ಕೆಲ ಅನ್ನಾಗ ಅಂದ್ ಅಂದ್ ಅಂದ್. ಅವು ಯಾನ್ ಪನ್ಪುನು, ಇತ್ತೆ ಎನ್ನ ರಡ್ಡ್ ಎಲ್ಯಮ್ಮನಕ್ಲು ತೀರ್ದೇರ್ ತೂಲೆ. ಅಮ್ಮನಕ್ಲು ಅಮ್ಮೆಂತ ಇಜ್ಜಿ. ಅಮ್ಮನ ಎನ್ನುನಾಗ ಎಂತು ಬೇಜಾರು ಆಪುಂಡು, ಎಲ್ಯಮ್ಮನಕ್ಲೆನ್ಲ ಎನ್ನುನಾಗ ಬೇಜಾರು ಆಪುಂಡು. ದಾಯೆ ಗೊತ್ತುಂಡೆ? ಅಕ್ಲ್ನೊಟ್ಟಿಗೆ ಇತ್ತುನ ನಮ್ಮ ಅಕ್ಲು ಬನ್ನಾಗ ಅಕ್ಲ್ನೊಟ್ಟಿಗೆ ಪೋಂದಿತ್ತುನ ಪೂರ. ಹಾಂ, ಈ ಬ್ಯಾವರ್ಸ್ ರಂಡೆ ಮೂಲ ಅಪ್ಪೆಗೆ ಹಾಕಿನ ಅಲ್ಲ ಜೋಕುಲೇನು ಬುಡುವಲ್ಲ ಅಲ್ಲ. ಮದ್ಮೆಂತೂ ಆವಂದಲೆಗ್ ಈ ಜಲ್ಮೋಡು ಮದ್ಮೆ ಆರೆ ಬಲ್ಲಿ. ಒಂಜಿ ವೇಳೆ ಮದ್ಮೆ ಆಂಡಲ್ಲ ಅಲ್ಲಿ ಜೋಕುಲೇನ್ಲ ಪೂಜಂಕದ ಕೆರುವೋಲಿಯೇ. ಅಂದ್ ಅಂದ್ ಸುಂದರಿ ಅಕ್ಕ, ಅಂದ್. She ಅಂದ್. ಎನ್ನ ಮಗಲೆ ಸಾಧ್ಯ ಆತುಂಡು ದಾಲ ಪೊಕ್ಕಡೆ ದಾಲ ಅತ್ತಾತೆ ಸಾಧ್ಯ ಆತುಂಡು. ಅಲ ಅಪ್ಪೆನ ಒಂಜಿ ಪುಡ್ತು ನೂಕುದು ಎಂಕ್ ಯಾನ್ ಮೀನ್ ಇತ್ತುದು ವೇಂಡಲೆ ನಿರ್ಮಲ್ ಬುಡ್ತುವೆ ಅಂದ್ ತೋಜುಂಡು. ಅಂದಿ ಯಾನ್ ಮೀನ್ ಅಲ್ಪ ಇತ್ತುದು ಅಕುಲು ಉಲ್ಲೇರಿ ಪೂರ ತೂವೊಂದು. ಅಂದ್ ಅಂದ್ ಸುಂದರಿ ಅಕ್ಕ, ಪೂರ ಉಲ್ಲೇರು ಮನೆ ಪೂಜೆರಾತೆ ಪೂರ ಉಲ್ಲೇರು. ಆಸ್ತಿ ದಿವಸ ನಾದುಪ್ಪಾರ್ಲೆ ಅವಿ ಮೂಲು ಒರ್ತಿಯೊಲ್ಲ ಮಗಲ ಆಸ್ತಿ ಒಲ್ಲ ಬರೆದು ಕೊರಾಡುಂದ ಅನಾಥಾಶ್ರಮ ಕೊರಂಡಲ ಮಲ್ಲೆಜ್ಜಿ ಮೊಲೆ ಕೊರ್ರೆ ಬಲ್ಲಿ ನಾಯಿರಂಡೆ. ಅಂದ್ ಅಂದ್. ಎಬೆ ಕುರ್ತೇಲು ಅಲ್ಲ ಮುಸುಂಡು ತೂತು ಜಾತೆ ಸರಿ ಅಲ್ಲ ಮೋನೆ ತೂವಾರ ಆತು ಜಲ್ನ. ಅಂದ್ ಐರ್ದು ಮಾರ್ದು ಒಲ್ಲ ಅನಾಥಾಶ್ರಮ ಕೊರಂಡಲ್ಲ ಅವು ಮೊಲೆ ಕೊರ್ರೆ ಬಲ್ಲಿ ಅಂದ್. ಎಂಜಿನ ಉಪ್ಪಂದು ಉಂಡಾತೆ. ಅಂದ್. ಎಂಚಿನ ಚಪ್ಪಾಲ್ ಪಾಡು ಚಪ್ಪಾಲ್ ಪಾಡು ಪನೊಂದು ಉಲ್ಲೋಲಿ ಅಂದಿಯೇ. ಹಾಂ, ಚಪ್ಪಾಲ್ ಪಾಡು ಅಂದ್ ಪನ್ಪುನಾಲ್. ಎಂಜಿನೆಕ್ಕಂದು ಗೊತ್ತುಜ್ಜಿ, ಎಂಚಿನಂದು ಏರೆ ಗೊತ್ತು ಪನ್ನೆ. ಇಸೆ ಇತ್ತುದುಂಡಾತು ಅಕ್ಕಲ್ ಒಂಜಿ ಎಂಜಿನಂಡ ಪಂತು ಎಡ್ಡಾತು ಒಂಜಿ ಏರ್ಲ ಯೂಟ್ಯೂಬ್ ದಕ್ಲು ಪೋದು. ಹಾಂ, ಎಂಚಿನಂಡ ನಮ್ಮ ಹಾಂ ಟಿವಿ ನೈನ್ಡ್ಲ ಪೂರ ಬತ್ತಿತ್ತುಂಡವು. ಆಂಡ ಇಸೆ ಎಂಜಿನಂದು ಗೊತ್ತುಜ್ಜಿ. ಅಂದ್ ಅಂದ್ ಟಿವಿ ನೈನ್ಡ್ ಬತ್ತಿತ್ತುಂಡ ಬ್ಯಾವರ್ಸ್ ರಂಡೆ ಅಂದೆ. ಅತ್ತೆ ಜಲ್ಮದಾಲ್. ಅಂದ್ ಪುರಿಯಾದ ಸೈಪೋಲ ಅಲ್ಲ ಬೊಕೆಂಚಿನೆ ಹಿಂಸೆ ಕೊರಂಡ ಅಮ್ಮಗ್ ಒಂಜಿ ಕೈ ದೆರ್ಪುನ ಉಂಡೆ ನಮಕ್ ಒಂಜಿ ತನ್ನರ್ದ್ ಮಲ್ಲಕ್ಲೆ ಒಂಜಿ ಅಕ್ಕನಕ್ಲೆಗ್ ನಮ್ಮ ಏತ್ ಲಡಾಯಿ ಮಲ್ತೊಂಡ ಒಂಜಿ ಕೈ ದೆರ್ಪುಜ ಅತೆ ಅಂದಿ ಅಂದ್ ಅಂದ್ ಒಂಜಿ ಅಕ್ಕನಕ್ಲೆಗ್ ಎಲ್ಲಿಪುನ ನಮ್ಮ ಗೊಬ್ಬೊಂದು ಹಾಕೊಂದು ಪೂರ ಉಪ್ಪ ಮಲ್ಲ ಏನಿ ಪೂರ ಇತ್ತ ಏತ್ ನೆರಂಡಲ ನಮ್ಮ ಒಂಜಿ ಕಾಸ ಪಲ್ಯಾರ್ಲೆಗೆ ಕೈ ದೆರ್ಪುಜ ನಮ್ಮ ಅಂದು ಅಮ್ಮಗ ಹಾಕುನ ಎಂಕ್ ಬಾರಿ ಸಾಧ್ಯ ಅವಲ ಪೊನ್ನಾದ್ ಮೂಲೊಂಜಿ ಅಂದಿ ಅಂದ್ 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 ಕರಡಿ ಎಂಕ್ ತಜಪ್ಪುಗಂದ್ ತೋಜಿದನು ಗೊತ್ತುಂಡೆ ಎಂಕ್ ತೂದು ಬಾರಿ ಸಾಧ್ಯ ಆತನೆ ಎಂಕ್ ಅಂದ್ ಬಾರಿ ಮಲ್ಲೊಂಜಿ ಚಿತ್ರನೇ ಆತೆ ಇಡೀ ಮಾತೆರ್ನ ಬಾಯಿಡ್ಲಂದು ಹೂವೆ ಅಂದ್ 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 ಅಂದಿಯಾ ಮಾತೆರ್ನ ಬಾಯಿಡ್ ಉಂಡಾತೆ ಅಂದುವೆ ಪೂರ ಅಂದು ಅಲೆಗ್ ಅಮ್ಮಗ ಹಾಕುದನೇ ಒಂಜಿ ವಿಶೇಷ ಮಾರ್ರೆ ಅಂದಿಯೇ ಎಂಚಿನ ಬಾರಿ ಸಾಧ್ಯ ಅಂದ್ ಬ್ಯಾವರ್ಸ್ ರಂಡೆ ಅಲ್ಲ ನೀರು ಜನ ಅಲ್ಪ ತರೆ ಅಡ್ಪೋಡು ಅಲ್ಲಿ ಪುರಿಯ ಸೈಪೋಲ್ ತುಲಾರ್ ಸರಿ ಸೈಪು ಜೋಲು ಇನಿ ಮಂಗ್ಲಾರೆ ಕರೆಂಟ್ ಇಜ್ಜಿ ಎಂಕ್ಲೆ ಕರೆಂಟ್ ಪೋತುಂಡು ಬಾರಿ ಸೆಕೆ ಅಂದ್ ಅಂದ್ ಬರ್ಸ ಪೂರ ಬಾರಿ ಇಲ್ಲು ಪೂರ ಪೋಂಡುಗೆ ಅತೆ ಬರ್ಸ ಬಾತದ್ದು ಈ ನಮ್ಮಂಚಿದ ಬರ್ಸ ಪೂರ ಅಂಚಿ ಪೋತುಂಡು ಅಲ್ಪ ಚೂರು ಬರ್ಸ ಆತಂಡ ಪೂರ ಯಾವುಂಡಾತೆ ಅಂದ್ ಅಂದ್ ಪೂರ ಇಲ್ಲು ಆಜುನೂದ ದಾನ್ನ ಇಲ್ಲು ಪೋಂಡುಗೆ ಮಾರ್ರೆ ಪಾಪ ಅಂದ್ ಅಂದಿಯೇ ನೆಟೆ ಬತ್ತುಂಡಲ ಬಜ್ಜೆದಕ್ಲೆ ಪೂರ ಪ್ರಾಬ್ಲಮ್ ಆತೆ ಪಾಪ ಅಂದ್ ಏತ್ ಬಂಗಾರ ಪೇರು ಕೆಲದಕ್ಲು ಪನ್ಪೇರು ಬರ್ಸ ಬರಾಡ್ ಬಜ್ಜೆ ನಮ್ಮಡೆಜ್ಜಾತ ನಮಕ್ ದಾನೆ ಅಂದ್ ಅಂಡ ಅಂಚ ಪಂಡ್ರೆ ಅಲ್ಲಿ ದಾಯ ಗೊತ್ತುಂಡೆ ಅಕ್ಲು ಏತ್ ಬಂಗಾರ ಪೇರು ಮರ್ದ್ ಉಡುಪುನ ಮುದೇಲು ಪಾಡ್ನ ಐಟ್ ದಾಲ ಅಕ್ಲೆ ಒರಿಯೂಜಿ ದಾಲ ಬಜ್ಜೆದಕ್ಲು ನಾವು ಅಸ್ತೆ ಅಕ್ಲೆಗೆ ಗೊತ್ತು ಪೊಕ್ಕಡೆ ಪನ್ಪುನು ಬಜ್ಜೆ ಉಂಡು ಅಕ್ಲೆಗ್ ದಾನೆ ಅಂದ್ ಪನ್ಪ ನಮ್ಮ ಐಕ್ ಮುದೇಲು ಪಾಡ್ದು ಐಕ್ ಮರ್ದ್ ಬುಡ್ದು ಅವ್ವತ್ತಂದೆ ಉಂದು ಐನ್ ದೆಪ್ಪುನ ಐಕ್ ಐನ್ ಪೆಜ್ಜುನ ಐನ್ ಉನ್ಗಾದ್ ಅತೆ ಅಂದಿಯೇ ಐನ್ ಉನ್ಗಾದ್ ಐನ್ ಕಲ್ಲೆದ್ ಐನ್ ಮಾರ್ದನಾಗ ಐತ ಐಕ್ಕೆ ಅಂದ್ ಅಂದಿ ಪೊಕ್ಕಡೆ ಜೆಂಡಲ ಅವ್ವೆ ಪೊಕ್ಕಡೆ ಮಾ ಬಜ್ಜೆ ಬಜ್ಜೆ ಅಂಚೆನೆ ಒಂಜಿ ಪತ್ತು ಐನ್ ಸಾರ ಕಂಗ್ದ ಇತ್ತುಂಡ ಅವು ಅಂಡ ಒಂಜಿ ಅರ್ಧಗ್ ಅರ್ಧ ಒರಿ ಉಂದು ಅಂದ್ ಒಂಜಿ ಐನೂದು ಒಂದು ಸಾರ ಕಂಗ್ದ ಇತ್ತನಕ್ಲೆ ದಾದ ಒರಿ ಉಂಡು ಪನ್ಲೆ ಪೂರ ರೋಗ ಅಲ್ಲ ಅವು ಅತ್ತಂದು ಅಂದಿಗೆ ಪಾಪ ನಮಕ್ ಗೊತ್ತುಜ್ಜಾತ ಐತ ಆಂಡ ಪನ್ಪೇರಾತೆ ಅಂಚ ಅನ್ನನ ಮೆಗ್ದಿನ ಇಲ್ಲಾಡ್ ಪೂರ ಉಂಡಾತೆ ಅಂದ್ ಅಂದ್ ಬಜ್ಜೆ ಉಂಡು ನೆಟಲ ಅಣ್ಣನಕ್ಲೆನ ಇಲ್ಲಾಡ್ ಪೂರ ಉಂಡು ಬಜ್ಜೆ ಅಂದ್ ಅಂದಿ ಅಂದ್ ಇರೆಗ್ ಅವ್ವೆ ಪಂಡಿಜಿ ಅಂದ್ ಯಾನ್ ಎನ್ನೆ ಸುಂದರಿ ಅಕ್ಕನ ಫೋನ್ ಬೈಜಿ ದಾನ್ನೆ ಅಂದ್ ಆವು ಆವು ಸುಂದರಿ ಓಕೆ ಬಾಯ್ ಬಾಯ್. ಎಂಚನ ಗೊತ್ತುಂಡು ಫ್ರೆಂಡ್ಸ್ ಮುರನಿ ಒಂಜಿ ಹಾಕುದನ್ ಅವೆ ಅಪ್ಪೆಗ್ ಮಗಾಲ ಹಾಕುದನ್ ತೂಲೆ ನನ ಅವ್ವೆ ಯಾನ್ ಪಂಡತೆ ಊರು ಲಾಯಾನಾಗ ಯಾನ್ ಒಂಜಿ ವೀಡಿಯೋಡ್ ಪಾರ್ದೆ ಊರು ಲಾಯಾನಾಗ ಕೋಟಿ ಜನ ಬರ್ಪೇರಿಂದ್ ಅವು ಸತ್ಯ ಅಂದ್ ಆಪುಂಡು ಎಂಕ್ ದಾಯೆ ಪಂಡ ಒಂಜಿ ಅಪ್ಪೆ ಕೈ ತೆರಿಪಾರೆ ನಮಕ್ ಮನಸ್ಸು ಬರ್ಪುನೇ ಇಜ್ಜಿ ಏತ್ ಅಪ್ಪೆ ಅಂಕ್ ಮಾತ ಬುಡ್ದು ಅಮ್ಮ ಮದ್ಮೆ ಆಯಕ್ಕ ಪೆಟ್ಟು ಪಾಡ್ದೆರ್ ಏರ್ಲ ಪಂಡ ನಮ್ಮಂದ್ ಮದ್ಮೆ ಆಯಕ್ಕ ಎನ್ನ ಅಮ್ಮೆ ಎಂಕ್ ಹಾಕುದೇರ್ ಇತ್ತಲ ಎಂಕ್ ನೆನೆಪುಂಡವು ಮದ್ಮೆ ಆಯಕ್ಕ ಪಂಡ ಎಂಕ್ ಮದ್ಮೆ ಆದ್ 22 ವರ್ಷ ಮುಟ ಆಂಡ್ ಅಮ್ಮಗೆ ಎನ್ನ ಅಮ್ಮಗೆ ಎದುರು ಪಾತೆರ್ರೆ ಬಲ್ಲಿ ಆನ್ ಎಂಜಿನಕ್ಕೆ ಒಂಜಿ ಎದುರು ಪಾತೆರ್ನೆಕ್ ಒಂಜಿ ಅಡ್ಡಾರೆ ಕಂತುದು ಇಚ್ಚಿಡಿ ಇಚ್ಚಿಡಿ ಬುಡ್ತೇರು ಎದುರು ಪಾತೆರುವನ ಈ ನಿಕ್ ಮದ್ಮೆ ಆಂಡ್ ಯಾ ಮನಿಪುಜಿಂದ್ ಎನ್ನಿಯಾನ ಪಂಡುದು ಇತ್ತೆದಕ್ಲೆಗ್ ಒಂಜಿ 10 15 ವರ್ಷ ಆಯಿನರ್ದೊಕ್ಕ ಪೆಟ್ಟು ಪಾಡ್ರೆ ಇಜ್ಜಿ 10 ವರ್ಷದೊಕ್ಕನ ಇಜ್ಜಿ ಪೆಟ್ಟು ಪಾಡ್ರೆ ದಾಯೆ ಪಂಡ ಲಾಗ್ಯುನುಗೆ ಬಲ್ದೆತ್ತೊಂದು ಸೈಪುನ್ಗೆ ಇಂಚ ಪೂರ ಉಂಡು ಅವೇ ಅಲೆಗ್ ಈ ಆಲ್ ಇಂಚ ವೈರಲ್ ಆಂಡ್ ಮಾರ್ಗೋಡು ಪೆಟ್ಟು ಪಾಡ್ನೆರ್ದಾದ್ರ ಆಲ್ ಅಂಚೆನೆ ಆಲ್ ಎಲ್ಲಿರ್ದೇ ಅಪ್ಪೆಗ್ ಹಾಕೊಂತೋಲ್ ತೋಜುಂಡು ಅಂಚಾದಿಪ್ಪುನಗ ಅಲೆಗ್ ಮನಸ್ಸು ಬತ್ತುಂಡು ಕೈ ಬತ್ತುಂಡು ಪೆಟ್ಟು ಪಾಡ್ರೆ ಯಾನ್ ಮೀನ್ಯಾಂಡ ಉಂಡಾತೆ ಅಲೆನ್ ಎಂಜಲ ಪಾರ್ದೇ ಇದ್ವೆ ದಾಯೆ ಎಂಜಲ ತಿಕ್ಕುಂಡು ಪಾರ್ದು ದೆಪ್ಪರೆ ಒಂಜಿ ಎಂಡ್ರಸ್ ಮೀನಿ ದುಂಬುದಕ್ಲು ಪಂತೇರ್ಗೆ ನಿನಾನ್ ಯಾನ್ ಪೆದ್ದು ಸಾಂಕುನೆಕ್ ದುಂಬುದ ಒಂಜಿ ಅಪ್ಪೆ ಪಂತೋಲ್ಗೆ ನಿನಾನ್ ಪೆದ್ದು ಸಾಂಕುನೆಕ್ ಯಾನ್ ಸುಣ್ಣದ ನೀರು ಬುಡ್ತುವೆ ಅಪ್ಪಗಾನೆ ಅಂದ್ ಅಂಚಾದುಪ್ಪುನಾಗ ಅವು ಇಜ್ಜಿನ್ಲ ಅಂಚಿನ ಜೋಕ್ಲೇನ್ ಪೆದ್ದು ಸಾಂಕುನೆಕ್ ಅಪ್ಪಗನೆ ಸುಣ್ಣದ ನೀರು ಬುಡ್ಂಡ ಎಡ್ಡೆ ಇತ್ತುಂಡು ಆಂಡ ನಮಕ್ ಗೊತ್ತುಜ್ಜಾತೆ ಬೊಕ್ಕ ಯಾನ್ ಎನ್ನ ಜೋಕ್ಲೆಗ್ ಉಂಡಾತೆ ಸುಮಾರು ಮಲ್ಲ ಏನಿರ್ದಕ್ಕಲ್ಲ ಪೆಟ್ಟು ಪಾಡ್ದೆ ಎಂಕೆ ಪಂಡ ಯಾನ್ ಇತ್ತಲ ಎನ್ನ ಮಗಕ್ ಒಂಜಿ ಇತ್ತಲ ಯಾನ್ ಆಕುದು ಬುದ್ಧಿ ಕಲ್ಪಾವೆ ಪಂಡುದು ಎಂಕ್ ಇತ್ತಲ ಧೈರ್ಯ ಉಂಡು ಅಕುಲು ಸೈಯರೆ ಪೋಪುನ ಅವು ಉಂದು ಡಿಸೈಡ್ ಮಲ್ತೊಂಜೆರ್ ಮಗಲೆಗ್ಲ ಯಾನ್ ಇತ್ತಲೆಂಗ್ ಪೆಟ್ಟು ಪಾಡ್ಡೆ ಅಂದ್ ಧೈರ್ಯ ಉಂಡು. ದಯವಂಡ ಯಾನ್ ಆಕೊಂದೆ ಇತ್ತು ಸುಮಾರು ಮಲ್ಲ ನೆಟ್ಟಲ್ಲ ಪೆಟ್ಟು ಪಾಡೊಂದು ಇತ್ತೆ. ಎನ್ನ ಮಗಲೆಗೆ ಯಾನ್ ಒಂಜಿ ರಡ್ಡ್ ವರ್ಷ ದುಂಬು ಇಂಜಿನೆಕ್ ಹಾಕ್ದೆ, ರಡ್ಡಲ ಒಂಜಿ ವರ್ಷ ಆಂಡ ಅಂದ ಆತೆ ಇಂಚಿನೆಕ್ಕ ಎದುರು ಪಾತೆರ್ನೆಕ್ ರಡ್ಡ್ ಬುಡ್ತೆ. ಅಂಚ ದೈಪುನಗನೆ ಬಗ್ಗಾವೊಡು, ಮರ ಯಾಕ ಬಗ್ಗಾರ ಆಪುಜಿಂದ್ ಪನ್ಪೇರು ಪೊಕ್ಕಡೆಂದು ಆಪುಂಡು ಎಂಕ್. ದಾಯೆ ಪಂಡ ಆ ಮರ ಆಯೊಕ್ಕನೆ ಪೆಟ್ಟು ಪಾಡ್ದು. ಅಂಚ ನಮ್ಮ ಜೋಕುಲೇನು ಉಂಡತೆ ಎಲ್ಲಿಡೆ ಪೆಟ್ಟು ಪಾಡ್ದು ಐಕ್ಲೇನ್ ಸಾಂಕೋಡು. ದಾಯೆ ಗೊತ್ತುಂಡೆ ಮಲ್ಲ ಐನಾಲ್ ಎಂಚಿನ ಪೂರ ವ್ಯವಸ್ಥೆಲು ಆಪುಜಿ. ಐಕ್ ಸಲದ ಯಾನ್ ನಿಕ್ಲೆಡ ದಯ ಮಲ್ತ್ ಪನೊಂದುಲ್ಲೆ, ಹೆಚ್ಚ ಜೋಕುಲೆನ್ ಕೊಂಡಾಟ ಮಲ್ತ್ ಸಾಂಕೊಡ್ಚಿ. ತಿರ್ತ್ ದಿಯಾರ್ಲಜ್ಜಿ ನಿಟ್ಟೆಲ್ಡೆ ಪತ್ತೊನ್ನು ಒಂಚೂರು ಬೂರಿಯೇರು ಬನ್ನಗ ಬೊಬ್ಬೆ ವಾಡ್ನು ಬೊಕ್ಕ ಅವು ಪೂರ ಮಲ್ಪೊಡ್ಚಿ. ಅಜ್ಜೆ ಆವಡ್ ಅಜ್ಜೆರ್ ಆವಡ್ ಏರ್ಲ ಆವಡ್ ಪೆಟ್ಟು ಪಾರ್ದು ಜೋಕುಲೆನ್ ಸಾಂಕೋಡು. ಎಂಕ್ ನಿಜವಾದ್ಲ ಎನ್ನ ಮಾಮಿಲ ಎನ್ನ ಜೋಕುಲೆ ಪೆಟ್ಟು ಪಾಡೊಂತೇರು, ಎನ್ನ ಮಾಮುಲ ಹಾಕೊಂದಿತ್ತೇರು. ಒಂಜಿ ಸಪೂರದ ಅಡರ್ದೆತ್ತು ಜಿಬ್ಕ ಬುಡು ಅಂತೇರು ಮಾಮಿ. ಯಾನ್ಲ ಪೆಟ್ಟು ಪಾಡೆದೆ, ಯಾನ್ ಏತ್ ಪೆಟ್ಟು ಪಾಡೆದ ಪಂಡ ಮಸ್ತ್ ಪೆಟ್ಟು ಪಾರ್ದು ಸಾಂಕುದು ಜೋಕುಲೆನ್. ಅಂಚ ಪೆಟ್ಟು ಪಾರ್ದು ನಮ ಸಾಂಕಂಡ ಏತ್ ಮಲ್ಲ ನೆಟ್ಟಲ್ ಒಂಜಿ ಸಪುರದ ಅಡರ್ದೆತ್ತು ಒಂಜಿ ಬುಡೋಡು. ಈ ಎಂಚಿನಲ್ಲಂಚ ಎದುರು ಪಾತೆರ್ಂಡ ಎದುರು ಪಾತೆರುವೆರ್ ಅಪ್ಪ ಅಮ್ಮಗ್, ಅಪ್ಪೆಗ್ ಜಾಸ್ತಿ ಎದುರು ಪಾತೆರುವೆರ್ ಜೋಕುಲು ತಿಕ್ಕಿನೆಕ್ಕತ್. ಆಂಡ ಒಂಜಿ ಅಂಚಿನ ಒಂಜಿ ಅನಿವಾರ್ಯಗ್ ಪೆಟ್ಟು ಪಾಡೋಡು ಆಪುಂಡು. ಪೆಟ್ಟು ಪಾಡ್ಬೆಟ್ಟಿಗೆ ಸಯ್ಯರ ಡಿಸೈಡ್ ಪೂರ ಮಲ್ಪುಜೆರ್. ಮಲ್ಲ ಇನಿ ಪೆಟ್ಟು ಪಾಡ್ಂಡ ಸಯ್ಯರೆ ಪೋಪೆರ್. ಅಂಚ ಮೊಲೇನು ಉಂಡತೆ ಮೊಲೆ ಗುಂಡು ಪಾಡ್ದು ಕೆರೋಡು, ಇಜ್ಜಿಂದಾಂಡ ತಿನ್ಪುನೆಕ್ ಎಂಚಿನಾಂಡಲ ಪಾರ್ದು ಕೆರೋಡು. ಅಂಚ ಅಪ್ಪೆ ಅಮ್ಮಗ್ ಆಕುನ ಜೋಕುಲು ಇಪ್ಪಾರ್ನೆ ಬಲ್ಲಿತ್ತು ಆಲ್ ಅಮ್ಮಗ್ ಹಾಕಿನಿ ಎಲ್ಲೆ ಪುಲ್ಯನಲೆ ಪೊಪ್ಪ ಇತ್ತುಂಡಲ ಆಲ್ ಅಂಚೆನೆ ಪೆಟ್ಟು ಪಾಡೋಲು. ಅಲ್ಲ ಪೊಪ್ಪನ್ ದುಮ್ಮೆ ಪೆಟ್ಟು ಪಾಡ್ದು ಕೆರ್ತೋಲ ದಾನ್ನ ಆಲ್. ಅಂಚಾದ್ ಉಪ್ಪುನಗ ಐಕೆ ಅಪ್ಪೆ ಪಂಚಾಯ್ತಿ ಅಡೆ ಇಡೆ ಪೋಂದಿತ್ತುನು ಮೊನ್ನೆ ಎನ್ನ ನೆರ್ದ್ ಪುದಾರ್ ದೆಪ್ಪುಲೆ ಪುದಾರ್ ದೆಪ್ಪುಲೆ ಪಂದ್. ಅಂಚಾದ್ ಉಪ್ಪುನ ನಿಕುಲು ಹೆಚ್ಚ ಪ್ರೀತಿ ಮಲ್ತುದು ಜೋಕುಲೇನ್ ಹೆಚ್ಚ ಪ್ರೀತಿ ಮಲ್ಪೊಚ್ಚಿ. ಬೊಕ ಜೋಕುಲು ಸುಳ್ಳು ಪಂಡೆಡ್ಡ ಅಕ್ಲು ಜೋಕುಲು ನಮ್ಮನ್ ಬೆಂದು ಸಾಂಕಿಜಿಂಡಲ ಅಕ್ಲು ಬೆಂತೇರು ಕೊರ್ತೇರು ಪಂಡುದು ನಮ್ಮ ಏಪಲ ಅಪ್ಪೆರ್ಲು ಜೋಕುಲೆ ಸಪೋರ್ಟ್ ಮಲ್ಪರೆ ಬಲ್ಲಿ. ಸುಳ್ಳು ಪಂಡುದು ಕೊರ್ತೇರು ಕೊರ್ತೇರುಂದು ಪಂಡ ಬಲ್ಲಿ, ಕೊರುಂಡ ಮಾತ್ರ ಕೊರ್ತೇರುಂದು ಪನೊಡು. ನಾಲ್ ಜನತ ಎದುರು ಎನ್ನ ಜೋಕುಲು ಒಂಜಿ ಎನನ್ ತೂಪೇರು ಕೊರ್ಪೇರು ಕಂತು ಪಾಡುವೆರುಂದು ಪೊಕ್ಕಡೆ ಪೊಕ್ಕಡೆ ನಿಕುಲು ಪನೊಚ್ಚಿ. ದಯ ಮಲ್ತುದು ನಮ್ಮ ಜೋಕುಲೇನ್ ನಮ ನಾಲ್ ಮಲ್ತಿಲೆಕ ಆಪುಂಡು. ಅವು ಒಂಜಿ ನಿಕುಲು ದಯ ಮಲ್ತುದು ನಮ್ಮ ಜೋಕುಲೇನ್ ನಮ್ಮ ಏಪಲ ಆಲ್ ಆಲ್ ಮಲ್ಪರೆ ಬಲ್ಲಿ. ಅವು ಒಂಜಿ ಪಾತೆರ ನೆನೇಪು ದೀಲೆ. ಅಂಚಾದ್ ಉಪ್ಪುನಗ ಈ ವಿಡಿಯೋನ್ ಯಾನ್ ನಾನೊಂಜಿ ವಿಡಿಯೋದ ಒಟ್ಟಿಗೆ ತಿಕ್ಕುವೆ ಫ್ರೆಂಡ್ಸ್. ಇಡೇಕ್ ಈ ವಿಡಿಯೋನ್ ಮುಗಿತೊಂದುಲ್ಲೆ. ಬಾಯ್ ಬಾಯ್ ಫ್ರೆಂಡ್ಸ್. ಫಸ್ಟ್ ಟೈಮ್ ಏರ್ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತುದು ಯೂಟ್ಯೂಬ್ ಚಾನಲ್ ತೂಲೆ, ಬೊಕ ಲೈಕ್ ಕೊರ್ರೆ ಮರಪೊಚ್ಚಿ. ಈ ವಿಡಿಯೋ ತೂದು ನಿಕುಲು ನಿಕಲ್ನ ಅಭಿಪ್ರಾಯ ಎಂಚಿನ ಪಂದ್ ಎಂಕ್ ಕಮೆಂಟ್ದ ಮೂಲಕ ಎಂಕ್ ಕಮೆಂಟ್ ಮಲ್ಪುಲೆ ಫ್ರೆಂಡ್ಸ್. ಪ್ರತಿಯೊರಿಯನ ಕಮೆಂಟ್ ಪೂರ ಕಮ್ಮಿ ಆಪುಂಡು, ಎಡ್ಡೆ ಎಡ್ಡೆ ಕಮೆಂಟ್ ಪಾಡ್ಲೆ. ಅಂಚೆನೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ. Bye friends.